ಎಂಚೊಲ್ಲರು ಹುಷಾರಿಲ್ಲ ಇನ್ನೊಂದಿಲ್ಲ ಅಲ್ಲ ಮಸ್ತ್ ಹುಷಾರಿಲ್ಲ. ಅಂಚ ಇನ್ನೇನು ಟಿಪ್ಸ್ ಪನ್ಪ ಜೋಕ್ಲೆಗ್ ಕಿನ್ಯ ಜೋಕ್ಲೆಗ್. ಐದು ಬೊಕ್ಕ ಒಂಜಿ ಆರ್ಡರ್ ಇಟ್ಟು ಮಲ್ಪಗ ಅಂದು ಏನು ಪೂರ ದೆತ್ತಂದೆ ಮಸ್ತ್ ಸೂಪರ್ ಆಪ್ ರೊಟ್ಟಿ ಕೋರಿ ಮೀನು ಕಜಿಪು ಪೂರ ತುಲೆ. ಇನ್ನೊಂದು ಲಾಯ್ಕದ ಬಲ್ಕಿರನ್ ಗೈಸ್, ನಿಕ್ಲೆ ಇಂಚನುಂಡ ಗೈಸ್. ಬಲೆ ಪೋಯಿ, ಯಾನೇನು ಜೋಕ್ಲೆ ಟಿಪ್ಸ್ ಪನ್ಪೆಂದು ತೂಕ ಕೇನುಗ. ಬಲೆ ಪೋಯಿ. ಇಷ್ಟ ಆಂಡ ಲೈಕ್ ಮಲ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ, ಒಲ್ಲ ಸ್ಕಿಪ್ ಮಲ್ಪೊಚ್ಚಿ. ಯಾನ್ ಪಾಡ್ನೆ ವೀಡಿಯೋ ಪೂರ ವೀಡಿಯೋ ತೂಲೆ. ಮನೆ ಮದ್ದಾಡು ಜೋಕ್ಲೆಗ್ ಒಂಜಿ ಟಿಪ್ಸ್ ಆಡು ಪಂಡ ಹಳ್ಳಿದನೆ ದಾಲ ಯಾನ್ ಪೇಟೆಡ್ ಕೊನತ್ತುದು ದಾಲ ಟಿಪ್ಸ್ ದಾಲ ಪನ್ಪುಜಾನ್. ಹಳ್ಳಿದಂಡ ದಾಲ ಎಫೆಕ್ಟ್ ಪೂರ ಇಪ್ಪುಜಿ. ಅಂಚ ಎಂಕ್ಲೆಗ್ ಎಂಕ್ಲೆ ಏನ್ ಇಲ್ಲಡ್ ಮರ್ದ್ ಮಲ್ಪ ಜೋಕ್ಲೆಗಾಡು ಪ್ರತಿಯೊಂಜಿ ಬಗೆಲ ರೆಸಿಪಿ ಆಡು. ಯಾನ್ ಇಲ್ಲಡ್ ಏನೆ ಮಲ್ತೆ ಅವೇ ಶೂಟ್ ಮಲ್ತೆ ನಿಕ್ಲೆಗ್ಲ ಪಾಡ್ನು. ಪೋಯಿ. ಎನ್ನ ಪುಚ್ಚೆ ಬಲ್ತೊಂದುಲ್ಲೆರ್. ಫಸ್ಟ್ನೇದ ಟಿಪ್ಸ್ ಪಂಡ ಎನ್ನ ಬಾಲೆ ಕೂಡ ನೈಟ್ ಅವು ಕಣ್ಣು ಬೆರ ಆಯನ ಬಿರೆಲ್ಲೇ ತಾಗೊಂದುನ ಕಣ್ಣುಗು. ಅಂಚ ಫುಲ್ಲು ಕಣ್ಣು ಮುಚ್ಚಿದಿಲ್ಲಕ ನಿತ್ತುಂಡು. ಅವು ಕಣ್ಣು ಬುಲಾರನ ಆಪೆದಿತ್ತೆ ಆಪೆದಿಜ್ಜಿ. ಅವು ಜೋಕ್ಲು ಪಂಡ ಮಸ್ತ್ ಮಲ್ಲಕ್ಲನ ಎಂಚಂಡಲ ಆಪುಂಡು, ಜೋಕ್ಲು ತಡೆತುಂಡ್ರ ಅಪ್ಸತಿ. ಐಕ್ ದಾದ ಯಾನ್ ಇಲ್ಲಡೆ ಮರ್ದ್ ಮಲ್ತೆ. ಇನಿ ಕಂಪ್ಲೀಟ್ ಅದು ಗುಣ ಆತುಂಡು, ಗುಣ ಆತುಂಡು. ಅಂಚ ನಿಕ್ಲೆಗ್ ಒಂಜಿ ಟಿಪ್ಸ್ ಕೊರ್ಕಂದು. ಏನು ಟಿಪ್ಸ್ ಪಂಡ, ಫಸ್ಟಿಗೆ ಕೊತ್ತಂಬರಿ ಕಟ್ ಮಲ್ತ್ ನೀರು ಪಾಡ್ದ್ ದೀಯೊಡು ಒಂಜಿ 5 ನಿಮಿಷ. 5 ನಿಮಿಷ ಆಯಿನ ಬೊಕ್ಕ ಈ ಪರ್ತಿ ಉಂಡತ ಪರ್ತಿಡ್ ಲಾಯ್ಕ್ ಕಣ್ಣು ಪೂರ ಕ್ಲೀನ್ ಮಲ್ತೊಡು, ರಡ್ಡ್ ಕಣ್ಣುಲ. ಅವು ಮಲ್ಲಕ್ಲೆಗ್ಲ ಆಪುಂಡು ಗೈಸ್, ಎಲ್ಲೆ ಜೋಕ್ಲೆಂದತ್ತು ಮಲ್ಲಕ್ಲೆಗ್ಲ ಆಪುಂಡು. ಲಾಯ್ಕ್ ಕ್ಲೀನ್ ಮಲ್ತೆ ಕಣ್ಣು. ಅವು ಬೆರೆಳು ತಾಗದ್ನತ್ತೆ ನಾವು ಉಗುರು ಪೂರ ದಾಲ ಇಜ್ಜಾಂಡ್. ಬೆರೆಳು ತಾಗದ್ ಪಂಡ ಕಣ್ಣು ಇಡೀ ಫುಲ್ಲು ಕೆಂಪಾದ್ ಸ್ಪ್ರೆಡ್ ಆದಿತ್ತುಂಡು. ಪಣ್ಣು ಪಣ್ಣು ಬಾಲೆ ಪಾಪ ಮುಚ್ಚಿದಿಲ್ಲಕನ ಆದಿತ್ತುಂಡು. ಐದ್ ಬೊಕ್ಕ ಅಂಚ ಮಲ್ತೆ ಒಂತೆ ಕಣ್ಣು ಪೂರ ಕ್ಲೀನ್ ಆಂಡ್. ಅವು ನಮ್ಮನ ಮಲ್ಲಕ್ಲೆಗ್ಲ ಅಂಚನೆ ಪೊಯ್ಯೆ ಪೂರ ರಟುದಿಪ್ಪುಂಡು. ಬೊಕ್ಕ ಕಣ್ಣು ಪೂರ ಉರಿ ಬರ್ಪುನತೆ ಉರಿ ಬನ್ ಕೆಲವು ದೊಂಬುಡು ಪೋಂಡ ಕಣ್ಣು ಪೂರ ಉರಿ ಬರ್ಪುಂಡು ಪನ್ಪೆರ್. ಐಕ್ ಪೂರ ಬೆಸ್ಟ್ ಮರ್ದ್ ನಿಕ್ಲ್ ನೆನಪು ದೀಯೊನಿ. ಕೊತ್ತಂಬರಿ ಕ ಪೊಡಿ ಮಲ್ತ್ ನೀರು ಪಾಡ್ದ್ 5 ನಿಮಿಷ ತನಕ ಪರ್ತಿಡ್ ಸರಿ ಕ್ಲೀನ್ ಮಲ್ತೊಡು ರಡ್ಡ್ ಕಣ್ಣುಲ. ಯಾನ್ಲ ಬಾಲೆಗ್ ಬೊಕ್ಕ ಅಂಚನೆ ಮಲ್ತಿನ. ಬೊಕ್ಕ ಕಣ್ಣು ಉರಿ ಬರ್ಪುನೆಗ್ ರಡ್ಡನೇ ಟಿಪ್ಸ್ ದಾದ ಪಂಡ, ಐಸ್ ಇಪ್ಪುನತೆ ಐಸ್ ತುಂಡು. ಇತ್ತೆ ಫ್ರಿಜ್ ಇಜ್ಜಂದ ಇಲ್ಲ್ ಏರ್ನ ಇಲ್ಲಲ್ ಇಜ್ಜಿ. ಅಂಚ ಐಸ್ ತುಂಡುನು ಸರಿ ಕ್ಲೀನ್ ಕಣ್ಣುಗು ಸರಿ ಅಪ್ಲೈ ಮಲ್ಪುಲೆ. ರಡ್ಡ್ ಕಣ್ಣು ಮುಚ್ಚಿ ಸರಿ ಅಪ್ಲೈ ಮಲ್ಪುಲೆ ರಡ್ಡ್ ಕಣ್ಣುಲ. ಅವು ಕಣ್ಣು ಉರಿ ಬರ್ಪುನೆಕ್ ಬೆಸ್ಟ್ ಮರ್ದ್. ರಡ್ಡನೇ ಟಿಪ್ಸ್, ರಡ್ಡನೇ ಟಿಪ್ಸ್ ಆಂಡೆ. ಪೇರು ಇತ್ತುಂಡ ಎಡ್ಡೆ ಮಸ್ತ್. ಪೆತ್ತದ ಪೇರು, ತೊಟ್ಟದ ಪೇರತ್ತು. ಪೆತ್ತದ ಪೇರು ಇಜ್ಜಿಂಡ ಪೇಟೆದ ಪೇರು ಮಲ್ ಮಲ್ಪೊಚ್ಚಿ, ಅಪ್ಲೈ ಮಲ್ಪೊಚ್ಚಿ ಕಣ್ಣುಗು. ಅಂಚ ತೊಟ್ಟದ ಪೇ ಇಲ್ಲ, ಸಾರಿ, ತೊಟ್ಟದ ಪೇರತ್ತು. ಇಲ್ಲದ ಪೇರು ಇತ್ತುಂಡ ಪೆತ್ತದ ಐಲ್ನ ಸರಿ ಅಪ್ಲೈ ಮಲ್ಪುಲೆ. ಕಣ್ಣುಡು ಪೊಯ್ಯೆ ಪುರಿಪುನತೆ ಅವು ಪೂರ ಪೋಪುಂಡು. ಮೂಜಿನ ಟಿಪ್ಸ್ ಆಂಡ್. ನಾಲ್ನೇ ಟಿಪ್ಸ್ ದಾದ ಪಂಡ, ಮನೊಲಿ ದಪ್ಪುಡು. ಬಟ್ಟಲ್ ನೀರು ದೀದ್ ಮನೊಲಿ ದಪ್ಪುಂಡತೆ ಲಾಯ್ಕ್ ದೆಕ್ಕುದು ಐಟ್ ಸರಿ ದೆಕ್ಕೊಡು ಕಣ್ಣು. ಪೊಯ್ಯೆ ಪೂರ ಇತ್ತುಂಡ ಪೋಪುಂಡು. ಐನ ಟಿಪ್ಸ್ ಪಂಡ ನಾಯಿ ತುಳಸಿ ದಪ್ಪು. ನಾಯಿ ಬೊಕ್ಕ ನಾಯಿ ತುಳಸಿ ದಪ್ಪು ಪನ್ಪೆರ್ ಎಂಕ್ಲಂಚ. ಬೊಕ್ಕ ನಿಕ್ಲು ಊರುಡು ಬೇತೆ ಊರುಡು ಎಂಕ್ ಏನ ಪನ್ಪೆರ್ ಗೊತ್ತಿಜ್ಜಿ ಗೈಸ್. ಅಂಚಾದ್ ನಾಯಿ ತುಳಸಿ ದಪ್ಪುಲ ಅಂಚನೆ ಲಾಯ್ಕ್ ದೆಕ್ಕುದು ನೀರು ಬಟ್ಟಲ್ ನೀರು ಪಾಡ್ದು ಸರಿ ಐನ್ ಕ್ಲೀನ್ ಕಣ್ಣು ದೆಕ್ಕೊಡು. ಅವು ಪೊಯ್ಯೆ ಪೂರ ಇತ್ತುಂಡ ಲಾಯ್ಕ್ ಕ್ಲೀನ್ ಆಪುಂಡು ನಮನ ಕಣ್ಣು. ಐನ್ ಟಿಪ್ಸ್ ಪಂಡೆ. ಇಷ್ಟ ಆಪುಂಡು ಎನ್ನೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ದಾಯೆ ಪಂಡ ಯಾನ್ ಈತ್ ಟಿಪ್ಸ್ ಪನ್ನ ನಿಕ್ಲು ಒಂಜಿ ಲೈಕ್ ಕೊರೊಡು. ಮಸ್ತ್ ಜನ ತೂಪರ್ ನಿಕ್ಲ್ ಹಳ್ಳಿದ ಮರ್ದ್ ಇಷ್ಟ ಆಪುಜಿ ನಿಕ್ಲೆಗ್ ಅಂದ್ ಗೊತ್ತಾಪುಜಿ ಎಂಕ್. ನಿಕ್ಲ್ ಲೈಕ್ ಕೊರಿಯರ ಮಾತ್ರ ಗೊತ್ತಾಪುಜಿ ಎಂಕ್ ಏತ್ ಜನಕ್ ಇಷ್ಟ ಆಂಡ ಪಂಡುದು. ಅಂಚ ಐಕೆ ಜೋಕುಲ್ನಾಡ್ ಪ್ರತಿಯೊಂಜಿ ಮಗು ನಿಕ್ಲ್ ಜಾಗ್ರತೆ ಮಲ್ಪೊಡು ಫಸ್ಟ್. ಬೊಕ್ಕ ಯಾನ್ ಜೋಕುಲ್ನ ಐತೆ ಮರ್ದ್ ಬಗ್ಗೆ ಏನ್ಲ ಪಂಡೆಂಡ ಬೇತೆಕ್ಲೆಗ್ಲ ಶೇರ್ ಮಲ್ಪುಲೆ. ದಾಯೆ ಪಂಡ ಅಕ್ಲೆಗ್ಲ ಒಂಜಿ ಹಳ್ಳಿದ ಮರ್ದ್ ಗೊತ್ತಾಪುಂಡು. ಕೆಲ ಜನ ಎನ್ನಡ ಕೇನುವೆರ್ ಬಾಲೆಗ್ ಏನಂಡಲ ಪುರ್ಕಜ್ಜಿಗಾಡ್ ಪ್ರತಿ ಒಂಜಿ ಬಗೆಲ ಕೇನುವೆರ್ ಮರ್ದ್. ಎಂಕ್ಲು ಎಂಕ್ಲ ಅಮ್ಮನಕ್ಲು ಪಂತಿನ ಮರ್ದನ್ನೇ ಎಂಕ್ಲು ಬಾಲೆಗ್ ಮಲ್ಪುನು. ಜಾಸ್ತಿ ಎಂಕ್ಲು ಜ್ವರ ಶೀತಗ್ ಬುಂಡ ಜೋಕುಲು ಡಾಕ್ಟ್ರ್ ಪೋಪುನು ಬೊಕ ಇಂಚ ಪೋಪುಜಿ. ದಾಯೆ ಪಂಡ ಇಲ್ಲಡೆ ಮರ್ದ್ ಮಲ್ಪ ಪಂಡ ಅಪ್ಪಗ್ ಗೊತ್ತುಂಡು ಮರ್ದ್. ಅಂಚ ಅಪ್ಪನೆರ್ದ್ ಎಂಕ್ಲು ಒಂತೆ ಒಂತೆ ಕಲ್ತೊಂದ. ಅಂಚ ನಿಕ್ಲೆಗ್ಲ ಒಂತೆ ಗೊತ್ತಿಜ್ಜನಕ್ಲೆಗ್ ಗೊತ್ತು ಹೆಲ್ಪ್ ಆಡ್ ಪಂಡದ್ ಎಂಕ್ಲು ವೀಡಿಯೋ ಮಲ್ತಿನಿ ಯಾನ್. ಪಂಡ ಸಡನ್ ನಮಕ್ ಆಸ್ಪತ್ರೆ ಪೋರೆ ಟೈಮ್ ತಿಕ್ಕುಜಿ. ದಾಯೆ ಪಂಡ ತೂಯೆ ಎನ್ನ ಬಾಲೆಗ್ ಆಂಡ್ ಒಲ ನಿಕ್ಲೆಗ್ಲ ಹೆಲ್ಪ್ ಆಪುನ ಇತ್ತುಂಡ ನಿಕ್ಲ ಬಾಲೆಗ್ ಇಂಚ ಒಲ ಅಂಚ ಆಂಡ ಕಣ್ಣು ಮಿನಿ ಕೈ ತಾಗಿಲೆಕ್ಕ ಆಂಡ ಕಣ್ಣು ಕೆಂಪಾಂಡ ಐಕ್ ಒಂಜಿ ನಿಕ್ಲೆ ಮನೆ ಮದ್ದು ಟಿಪ್ಸ್. ಪೋಯಿ ತೂಂದು ಬರ್ಕ ಇನಿ ಬೇಳೆ ಪೂರ ಪಾಡ್ದು ಓಡ್ ರೊಟ್ಟಿ ಪನ್ಪೆರ್, ಓಡ್ ದೋಸೆ ಪನ್ಪೆರ್, ಕಪ್ಪ ರೊಟ್ಟಿ ಪನ್ಪೆರ್, ಒಂಜೊಂಜಿ ಊರುಡು ಒಂಜೊಂಜಿ ಪುದರ್ ಪನ್ಪೆರ್. ಫಸ್ಟ್ಗೆ ಯಾನ್ ನಿಕ್ಲೆಗ್ ಒರ ತೊಜಪರ ದುಂಬು ಪನ್ಪೆ ಪಂಡ ಕೆಲಕ್ಲೆಗ್ ಯಾನ್ ಇರ್ನ ವಾಯ್ಸ್ ಕೇನುಜಿ ಪನ್ಪೆರ್. ಅಂಚ ಮಸ್ತ್ ಬೊಬ್ಬೆ ಬುಂಡ ಮುಟ್ಟು ಮುಟ್ಟು ಇಲ್ಲಿ ಅಕ್ಲ್ ಮೂಲು ದಾಲ ದಾದ ಬೊಬ್ಬೆ ಉಡ್ಪುನಂದು ಪಾರ್ದೋರ್ವೆರ್. ಐಕ್ಕೋಸ್ಕರ ಯಾನ್ ಮೆಲ್ಲನೆ ಪಾತೆರ್ನಿ. ಪಂಡ ಒರೊರ ವಾಯ್ಸ್ಲ ಕಮ್ಮಿ ಕಮ್ಮಿ ಕೇಂದ್ ಪನ್ಪೆರ್ ಎನ್ನ ಹಸ್ಬೆಂಡ್ಲ. ಬೊಕ್ಕ ಜಾಸ್ತಿ ಬೊಬ್ಬೆ ಬುಡ್ರೆ ಗೊತ್ತುಂಡು ಎದುರುಡ್ಲ ಜಿಲ್ಲು ಉಂಡು ಪಿರಾಡ್ಲ ಉಂಡು ಸುತ್ತಮುತ್ತಲ ಇಲ್ಲೆ. ಅಂಚ ಐನ್ ಸೆನ್ಸ್ ಅತ್ತು ಅಂಡ ಮುಟ್ಟು ಮುಟ್ಟು ಮುಟ್ಟ ಇಲ್ಲು ಉಂಡತ ಐಕ್ ಜಾಸ್ತಿ ಬೊಬ್ಬೆ ಬುಡ್ರೆ ಆಪುಜಿ. ಎಂಕ್ ಏತ್ ವಯಸ್ಸು ಮಲ್ಪುಂಡು ಆತೆ ಪನ್ಪಿನಿ ಯಾನ್. ಇನ್ನೊಂಜಿ ಓಡ್ ದೋಸೆಗ್ ರೆಸಿಪಿ ದಾದ ಗೊತ್ತುಂಡೆ. ಒಂಜೊಂಜಿ ಚಮಚ ಪೂರ ಬೇಳೆ ತೊಗರಿ ಬೇಳೆ ಒಂದು ಚಮಚೆ, ಪದೆಂಗಿ ಒಂದು ಚಮಚೆ, ಉರ್ದು ಒಂದು ಚಮಚೆ, ಲತ್ತಂಡೆ ಬಿತ್ತು ಒಂದು ಚಮಚೆ ಪೂರ ಪಾಡ್ದು ಅರಿ ಪಾಡ್ದು ಲಾಯ್ಕ್ ದೆಕ್ಕ್ದು ಒಂಜಿ 10 ನಿಮಿಷ ಬೊದಲ ಪಾಡ್ದಿತ್ತೆ. ಬೊದಲ ಪಾಡಿ ಬೊಕ್ಕ ಗ್ರೈಂಡ್ ಮಲ್ತ್ ಒಂಜಿ 10 ನಿಮಿಷ ಬುಡೊಡು. ಬೊಕ್ಕ ತಾರಾಯಿ ತಾರೆದೆಣ್ಣೆ ಒವ್ಲ ಪಾಡ್ರೆಜ್ಜಿ ನಮಕ್ ಸ್ಮೂತ್ ಉಬ್ಬುದು ಬರ್ಪುಂಡು. ಕೆಲವುದಕ್ಲು ತಾರಾಯಿ ಕೆಲ ಇಂಚ ಮಲ್ಪುನೆಗ್ ತಾರಾಯಿ ಪಾಡ್ರೆ ಬಲ್ಲಿ ಕರೆಂಟ್ ಉಂಡು ನೆನಪಿಪ್ಪಡು. ಬೊಕ್ಕ ಗೊತ್ತಿಜ್ಜನಕ್ಲೆಗ್ ಓಡ್ ರೊಟ್ಟಿದ ಹೆಲ್ಪ್ ಆಡ್ ಕೆಲಕ್ಲೆಗ್ ಗೊತ್ತಿಪ್ಪುಜಿ ಖಾಲಿ ನುಪ್ಪು ಪಾಡ್ದು ಓಡ್ ರೊಟ್ಟಿ ಮಲ್ಪೆರ್. ಕೆಲಕ್ಲೆ ತಾರಾಯಿ ಪಾಡ್ದು ಓಡ್ ರೊಟ್ಟಿ ಮಲ್ತಿಪ್ಪೆರ್ ಕೆಲಕ್ಲೆಗ್. ಕೆಲಕ್ಲೆಗ್ ಬಜ್ಜಿಲ್ದ ತಾರಾಯಿ ಎಲ್ಲ ಪಾಡ್ದು ಓಡ್ ರೊಟ್ಟಿ ಮಲ್ಪರ ಗೊತ್ತಿಪ್ಪುಜಿ. ಇತ್ತಲ ಅವ್ಲ ರೆಸಿಪಿ ಪಾಡ್ದಿಪ್ಪೆರ್ ಹೆಚ್ಚಿನಕ್ಲೆಗ್ ಗೊತ್ತಿಜ್ಜಂಡ್ ಪಂದಿಪ್ಪೆರ್. ಐಕ್ ಉಂದೊಂಜಿ ರೆಸಿಪಿ ನಿಕ್ಲೆಗ್. ಯಾನ್ಲ ದೂರಲ ಪೋಯಿಂಡ ಎಂಕ್ ಇಷ್ಟ ಆಂಡ ಅವು ಕೇನುವೆ ಅಕ್ಲ ಐಕ್ ಏನ್ ಪೂರ ಪಾಡ್ದರ್ ಅಂದ್. ಇಲ್ಲ ಟ್ರೈ ಮಲ್ತ್ ಅಕ್ಲೆ ಮಿತ್ತ್ ಪ್ರಯೋಗ ಮಲ್ತ್ ಇಲ್ಲದಕ್ಲೆನ ಪ್ರಯೋಗ ಮಿತ್ತ್ ಬೊಕ್ಕ ನಿಕ್ಲೆಗ್ ರೆಸಿಪಿ ಪಂಡ. ಇಷ್ಟ ಆಪುನೆನ್ನುವೆ ಲೈಕ್ ಒಂಜಿ ಕೊರ್ಲೆ ಅವ ಲೈಕ್ ಕೊರಿಯರ್ ನಿಕ್ಲೆಗ್ ಇಷ್ಟ ಕುಡ ಎಡ್ಡೆ ರೆಸಿಪಿ ಪಾಡ್ರೆ ಖುಷಿ ಒಂಜಿ ಬಲ ಬರ್ಪುಂಡು ನಿಕ್ಲೆ ಬೊಕ್ಕಲ ವೀಡಿಯೋ ಶೂಟ್ ಶೂಟ್ ಮಲ್ಪರ. ಅಂಚನೆ ಏರ್ನ ಪಂಡ ಪಗೆಲ್ಡ್ ಎನ್ನ ಹಸ್ಬೆಂಡ್ ಇಪ್ಪುಜೆರ್ ಕೆಲಸ ಪೋದಿಪ್ಪರ್ತೆ ಬಾಲೆನ್ ಪತ್ತೊಂದು ಶೂಟ್ ಮಲ್ಪುನ ಕಷ್ಟ ಓಲತ್ ಗೈಸ್ ನಿಕ್ಲೆಗ್ ಗೊತ್ತಿಪ್ಪು. ಎಂಕ್ಲ ಬಂಗಗೋಸ್ಕರ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತೆ ಅಂಚ ನಿಕ್ಲೆನ ಸಪೋರ್ಟ್ ಇತ್ತಿನ ಮಾತ್ರ ಟಾಪ್ ಪೋರೆ ಸಾಧ್ಯ. ಅಂಚಿನ ಟಾಪ್ ಪೋರೆ ಸಾಧ್ಯ ಇಜ್ಜಿ ನಿಕ್ಲೆನ ಸಪೋರ್ಟು ಅಂಚನೆ ಆಶೀರ್ವಾದ ಇಪ್ಪೊಡು ಎಂಕ್ಲೆ ಮಿತ್ತ್. ಪಂಡ ಬಂಗಗೋಸ್ಕರ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತೆ ನಿಕ್ಲೆನ ವೀಡಿಯೋ ಡೈಲಿ ವೀಡಿಯೋ ತೂವೊಂದಿಪ್ಪುಲೆ. ಅಂಚ ಎಡ್ಡೆ ಎಡ್ಡೆ ಕಮೆಂಟ್ ಕೊರೊಂದಿಪ್ಪ. ಕಮೆಂಟ್ ಅತ್ತು ಸಾರಿ ಟಿಪ್ಸ್ ಕೊರೊಂದಿಪ್ಪೆ. ಅಂಚ ನಿಕ್ಲೆನ ಕಮೆಂಟ್ನ್ ಬಾಕಿ ದೀಪುಜಿ ಕಮೆಂಟ್ಗ್ ಆನ್ಸರ್ಲ ಕೊರ್ಪೆ ಯಾನ್. ಇಷ್ಟ ಆಂಡ ಲೈಕ್ ಕೊರ್ಪುನ ಮರಪೊಡ್ಚಿ. ಬಲೆ ಗೈಸ್ ತೂವೊನರ್ಕ ಈನ್ ಪೂರ ಓಡ್ ರೊಟ್ಟಿ ಪಾಡ್ದೆ ಎಂಚ ಓಡ್ ರೊಟ್ಟಿ ಬರ್ಪುಂಡು ನಿಕ್ಲೆಗ್ ಇಷ್ಟ ಆಪುಂಡಂದ್ ತೂವೊಂದು ಬರ್ಕ ಪೋಯಿ. ಸಾರಿ ಒಂಜೊಂಜಿ ಚಮಚ ಅತ್ತ್ ರಡ್ಡ್ ಚಮಚ ಓ ಓ ರಡ್ಡ್ ಚಮಚ ಪೂರ ಬೇಳೆ ಪಾಡ್ದ್ ತೊಗರಿ ಬೇಳೆ ಆಡ್ ಲತ್ತಂಡೆ ಬಿತ್ತ್ ಪದೆಂಗಿ ತೊಗರಿ ಬೇಳೆ ಈತ್ ಪಾಡ್ದ್ ಪೂರ ರಡ್ಡ್ ಚಮಚ ಪಂಡ ರಡ್ಡ್ ಪಾವುದ ಲೋಟದ ಅಂದಾಜ್ ನಿಕ್ಲೆಗ್ ಪನ್ನೆ ಅತ್ತ. ಜಾಸ್ತಿ ದೆತ್ತೊಂಡ ಜಾಸ್ತಿ ಬೇಳೆ ಪಾಡ್ಯರ್ನ ಆಂಡ್. ಅಂಚ ಲಾಯ್ಕ್ ದೆಕ್ಕ್ ಕ್ಲೀನ್ ಮಲ್ತ್‌ದ್ ಬೊದುಲಾಡೊಂದು ಒಂಜಿ 10 ನಿಮಿಷ ಬೊದುಲೊಡು ಲಾಯ್ಕ್ ಪಂಡುದು ಕ್ಲೀನ್ ಮಲ್ತ್‌ದ್ ದೀತೆ. ಪಂಡ ಇತ್ತೆ 10 ನಿಮಿಷ ಆಯಿಬೊಕ್ಕ ಲಾಯ್ಕ್ ದೆಕ್ಕ್‌ದ್ ಗ್ರೈಂಡ್ ಮಲ್ಪುಗ. ಗ್ರೈಂಡ್ ಮಲ್ತೆ ಕೂಡ 10 ನಿಮಿಷ ಬುಡೊಡು. 10 ನಿಮಿಷ ಬುಡ್ದು ಬೊಕ್ಕ ಬೊಕ್ಕ ಓಡ್ ದೋಸೆ ಮಲ್ಪೊಡು. ಓಡ್ ದೋಸೆಲ ಪನ್ಪೆರ್, ಓಡ್ ರೊಟ್ಟಿಲ ಪನ್ಪೆರ್. ಇಂದೊಂಜಿ ರೀತಿದ ಓಡ್ ರೊಟ್ಟಿ ಪಂದ್ ಕೊರ್ಪೆ ನಿಕ್ಲೆಗ್ ಎಂಚ ಯಾನ್ ಇಲ್ಲಡ್ ಎಂಚ ಓಡ್ ರೊಟ್ಟಿ ಮಲ್ಪುವೆಂದ್. ರಡ್ಡ್ ಚಮಚ ಪದೆಂಗಿ ತೂಲೆ ಪದೆಂಗಿ ರಡ್ಡ್ ಚಮಚದಾತ್ ಅಂಚನೆ ರಡ್ಡ್ ಚಮಚದಾತ್ ಉರ್ದು. ಇಡ್ಲಿ ಪಾಡ್ಬತ್ತೆ ಉರ್ದವ್ವೆ ತೂಲೆ ಉರ್ದು. 2 ಚಮಚದತ್ತು ಲತ್ತಂಡೆ ಬಿತ್ತು ಅಂಚೆ 2 ಚಮಚದತ್ತು ತೊಗರಿ ಬೇಳೆ ಪೂರ ಪಾಡ್ದು ಮುಳು ಬೊದಲ ಪಾಡ್ದು ಇತ್ತೆ ತೋಜಪ್ಪ ಬೇನೆ ತೊಗರಿ ಬೇಳೆ ಪಾಡ್ದೆ ಲಾಯ್ಕ್ ದೆಕ್ಕಿದು ಒಂಜಿ 10 ನಿಮಿಷ ಬೊದಲೊದುಲಿ ಲತ್ತಂಡೆ ಬಿತ್ತು ಪದೆಂಗಿ ತೊಗರಿ ಬೇಳೆ ಈತು ಪಾಡ್ದು ಅರಿ ಬುಳಂತರಿ ಒಂಜಿ 2 ಪಾವು ಪಾಡ್ದು ಬೊದಲ ಪಾಡ್ದು ಇತ್ತೆ ಲಾಯ್ಕ್ ದೆಕ್ಕಿದು ಒಂದು ಬೊದಲಾಡು ತಾರ ಯಾಡು ತಾರ ದೆನ್ನಾಡು ಎಂಕ್ ದಾಲ ಪಾಡ್ರೆ ಇಜ್ಜಿ ಉಂದು ನಿಕ್ಲು ಟ್ರೈ ಮಲ್ಪರೆ ಇಜ್ಜಿ ಎಂಕ್ ಯಾರು ಪಂಡೇರು ಇಂಚ ಮಲ್ಪಲೆ ಭಾಳ ಶೋಕ್ ಆಪುಂಡು ಓಡ್ ರೊಟ್ಟಿ ಪಂಡೇರು ಒಂಜಿ ಓಡ್ ರೊಟ್ಟಿ ಮಲ್ತೆ ಎಂಕ್ ಇಷ್ಟ ಆಂಡ ಅಂಚ ನಿಕ್ಲೆಗ್ ರೆಸಿಪಿ ಪಾಡಗ ಅಂದ್ ಕೆಲ ಜನ ಗೊತ್ತಿಪ್ಪುಜತ ಡೈರೆಕ್ಟ್ ಖಾಲಿ ಅರಿಲ ತಾರೆಲ ಪಾಡ್ದು ಓಡ್ ರೊಟ್ಟಿ ಮಲ್ಪೆರು ಅವು ಖರ್ಚುಂಡು ಜಾಸ್ತಿ ಸೋಕುಂದು ಕಡೆದು ಒಂಜಿ 5 ನಿಮಿಷ ದಿಯೋಡು ನಮ್ಮ ಪರ್ತಿದ ಕುಬ್ಬುಡು ಸೋಡದ ಪೊಡಿಲ ಕೆಲವು ಪಾಡುವೆರು ಆಡ್ ಮನ್ಪುವೆರು ಲಾಯ್ಕ್ ದೆಕ್ಕ್ದ್ ಬತ್ತತ್ತೆ ಲಾಯ್ಕ್ ಅರಿ ಬೊದ್ದುಲ್ದು ಲಾಯ್ಕ್ ಕ್ಲೀನ್ ಮಲ್ತ್ ಕೊನತ್ತೆ ತಿರ್ಯಸಕ್ ಬೊದ್ದುಲ್ದು ಪಾಡ್ಕ ನೈಸ್ ಕಡೆ ಒಂದ್ ಬರಕ್ಕ ಉಪ್ಪು ನಿಕ್ಲೆಗ್ ಏತ್ ರುಚಿಕ್ ಬೋಡು ಆತು ಉಪ್ಪು ಯಾನ್ 2 ಪಾವುದ ಅಂದಾಜು ಏತ್ ಬೋಡು ಎಂಕ್ ಉಪ್ಪು ಆತು ಇಂಚ ಪೂರ ಓಡ್ ಓಡ್ ರೊಟ್ಟಿ ಏರ್ ಮಲ್ದಾರು ಓಡ್ ದೋಸೆ ಕಪ್ಪ ರೊಟ್ಟಿ ಏರ್ ಮಲ್ದಾರು ಪಲ್ಲೆ ಒಂಜಿ ಕಡೆದು 10 ನಿಮಿಷ ಬುಡೋಡು ಬೊಕ್ಕ ಮೈಪೊಡು ಓಡ್ ರೊಟ್ಟಿ ಕೆಲವು ಸೋಡಾ ಪೊಡಿ ಲಾಯ್ ಪಾಂಡ ಲಾಯ್ಕ್ ಉಪ್ಪುನು ಪನ್ಪೆರ್ ಯಾನ್ ಮಲ್ತ್ ತೂತುಜಿ ರೆಸಿಪಿಗ್ ಉಪ್ಪು ಪಾಡ್ದು ಓಡ್ ರೊಟ್ಟಿಗ್ ನೈಸ್ ಕಡೆದು ಬರ್ಕ ಕಡೆದ ತೋಜಪ್ಪ ಬೇನೆ ಕಡೆದು ರೆಡಿ ಮಲ್ತ್ ಕೊನತ್ತೆತ್ಲಿ ಈತ್ ಬೋಡು ತೆಲು ಮಸ್ತ್ ಗಟ್ಟಿ ಅರಳಿತ್ಲಿ ಕೈಲ್ ತೋಜಪ್ಪ ಬೆಂದ್ಲಿ ಈತ್ ತೆಲು ಬೋಡು ಓಡ್ ದೋಸೆಗ್ 10 ನಿಮಿಷ ಬುಡ್ಕ ಮುಚ್ಚಲ್ದಿಕ್ಕ ನನ್ನ 10 ನಿಮಿಷ ಆಯಿಂದಕ್ಕ ಓಡ್ ದೋಸೆ ಅನ್ಪುನಗ ತೋಜಪ್ಪವೇ ಕಲ್ಲು ಕಾಯ್ದಾಂಡು ದಿಕ್ಕೆಲ್ಡ್ ಸುಮಲ್ತೀನಿ ಇಂಕ್ಲ ಗ್ಯಾಸ್ ಆಪುಜುಂದು ದಿಕ್ಕೆಲ್ಡ್ ಓಡ್ ರೊಟ್ಟಿದ ಕಲ್ಲು ದಿದ್ದಿದ್ದು ಗ್ಯಾಸ್ಡ್ ಓಡ್ ರೊಟ್ಟಿ ಕರ್ಂಚುಂಡು ಲಾಯ್ಕ್ ಬಬ್ಬಲ್ ಬೂರಡು ಒರ ಡ್ರೈ ಮಲ್ಪಂದನ್ ಪೂರ ಡ್ರೈ ಮಲ್ಪಲಿಂಚ ಮುಚ್ಚಲ್ದಿಕ್ಕ ಕಾಯಿನ ಬತ್ತಂಡು ಎತ್ಸಕ್ ಒಯ್ದಿಂದಿಲ್ಲಿ ಕುಡಂಜಿ ರೊಟ್ಟಿ ಮಲ್ಪೊಡು ಬಬ್ಲು ಬೂರಿ ಬೊಕ್ಕ ಮುಚ್ಚಲ್ ದಿನ್ನಾಂಡ್ ಏರ್ ಪೂರ ಇಂಚ ಟ್ರೈ ಮಲ್ದರು ಓಡ್ ದೋಸೆ ಬೇಳೆ ಪೂರ ಪಾಡ್ದು ರುಚಿ ರುಚಿಗೆ ತಕ್ಕ ತುಪ್ಪ ಪಾಡ್ದ ಉಪ್ಪು ಪಾಡ್ನ ಸ್ಕಿಟ್ ಆತುಂಡು. ಮುಚ್ಚಲ್ ದಿಕ್ಕ ಸರಿ ಕಾಯಡು ದೋಸೆ ಮಲ್ತಿನ ತೋಚಪ್ಪ ಬ್ಯಾನ್ ತಲೆ ದೋಸೆ ರೆಡಿ ಆಂಡದಲೆ ಜೇನು ಗೂಡು ದಾಕೊಂಡು ತಲೆ ಒಂಜೇ ನಮ್ಮನೆ ಓಡ್ ದೋಸೆ ತಿಂದು ತಿಂದು ಬೇಜಾರದಿಪ್ಪುನತೆ ಖಾಲಿ ತಾರೈಲ ಅರಿ ಪಾಡ್ದು ಅಂಚನೆ ಖಾಲಿ ನುಪ್ಪು ಪಾಡ್ದು ಓಡ್ ದೋಸೆ ಇಂಚೊಂಜಿ ವೆರೈಟಿ ಓಡ್ ದೋಸೆ ಪೂರ ಆಯಿಂದಕ್ಕ ತುಚ್ಚಪ್ಪ ಬ್ಯಾನ್ ಇಂಚ ಬತ್ತರ ಮಂಡದೆ ಓಡು ರೆಡಿ ಆಂಡ ಮುಳಂಜಿ ಕಟ್ ಮಲ್ತಿಯೊಂದೆ ಎಂಕ್ಲ ತುಚ್ಚಪ್ಪರಗೋಸ್ಕರಂದೆ ಏತ್ ಗೂಡು ಗೂಡು ಅದು ಬೈದಿಂತಿದೆ ಕಟ್ ಮಲ್ತಿ ಸ್ಮೂತ್ ಉಂಡು. ಟ್ರೈ ಮಲ್ಪಂದ ಅಂಚ ಪೂರ ಟ್ರೈ ಮಲ್ಪಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪುನ ಮರಪೊಡ್ಚಿ. ಸೂಪರ್ ರೆಸಿಪಿ ಓಡ್ ದೋಸೆ ಬೇಳೆ ಪೂರ ಪಾಡ್ದು.